ನಿಕ್ಲೆ ಇಂಚಿವಾದ ಅಟ್ಟಿಲ್ ಮಲ್ಪುನ ಕಲ್ಪೆರೆ ಸುರು ಮಲ್ತಿನಕ್ಲಾಂಡ ಅಥವಾ ಬೇಲೆಡೆ ಕಂಡಾಬಟ್ಟೆ ಬಿಸಿ ಇತ್ತಿನಕ್ಲಾಂಡ ಈ ವಿಡಿಯೋ ನಿಕ್ಲೆಗಾದ ಭಾರೀ ಸುಲಭಡೆ ಚಿಕನ್ ಹರಿಯಾಲಿ ಟಿಕ್ಕ ಇಲ್ಲಡೆ ಮಲ್ಪುನ ಕ್ರಮ ವಿಡಿಯೋ ಮಾತ್ರ ಸುರುಟ್ಟುಡ್ದು ಅಕ್ಕೇರಿ ಮುಟ್ಟ ತೋಡಾಪಣ 14 ಸಾಮಾನ್ಯನ ಗಲಸದ ಮಲ್ದಿ ನಂಚಿತ್ತಿನ SS ಹರಿಯಾಲಿ ಟಿಕ್ಕ ತಂದೂರ್ ಮಸಾಲ ಗಲಸದ ನಿಕ್ಲಾ ಚಿಕನ್ ಹರಿಯಾಲಿ ಟಿಕ್ಕ ಮಲ್ಪೊಲಿ ಉಪ್ಪುಲ್ಲ ಪಾಡ್ನಾಗತ್ತೆ ಜಿ ಪ್ಯಾಕೆಟ್ ದ ಪಿರಾಡಿತ್ತಿನ ಇನ್ಸ್ಟ್ರಕ್ಷನ್ಸ್ ಫಾಲೋ ಮಲ್ತನಾಂಡ ಒಂದತ್ತಾವಂದೆ SS ತಕ್ಲೆನ ಮಸ್ತ್ ನಮೂನೆದ ಮಸಾಲೆ ಪ್ರಾಡಕ್ಟ್ಸ್ ಉಂಡು ಪೂರ 100% ನ್ಯಾಚುರಲ್ ಇಂಗ್ರೀಡಿಯೆಂಟ್ಸ್ ಮಲ್ದಿನಂಚಿತ್ತಿನ ಅಂಚಿನ ವಿಡಿಯೋದ ಅಕ್ಕೇರಿಡ್ ಪ್ಲೇಲಿಸ್ಟ್ ಉಂಡು ಅವೆಂತೂದು ನಿಕ್ಲೆ ಇಷ್ಟ ಬತ್ತಿನ SS ಪ್ರಾಡಕ್ಟ್ ಗಲಸದ ಅಟ್ಟಿಲ್ ಮಲ್ಪೊಲೆ ನಮ್ಮನಿ ಪ್ಯಾಕೆಟ್ ಇಡಿತ್ತಿನ ಸಂಪೂರ್ಣ ಮಸಾಲೆ ಗಲಸೊಂದುಲ್ಲ ಪಂಡ 100 ಗ್ರಾಮ್ಸ್ ತಾತ್ ದಾಯ ಪಂಡ ನಮ್ಮ 1 ಕಿಲೋತ ಹರಿಯಾಲಿ ಚಿಕನ್ ಟಿಕ್ಕ ಮಲ್ತೊಂದುಲ್ಲ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ 15 ಗ್ರಾಮ್ಸ್ ಪಂಡ ಒಂಜಿ ಮಲ್ಲ ಚೆಂಚೆಡು ಪತ್ತುನಾತ್ ಬಕ ಬೋಡುಪ್ಪುನಾತೆ ನೀರು ಪಾಡೊಂದು ಒಂಜಿ ದಪ್ಪ ಪೇಸ್ಟ್ ಮಲ್ಪಲೆ ಇತ್ತೆ 1 ಕಿಲೋ ತಾತ್ ಕಬಾಬ್ ಕಟ್ ಕೋರಿದ ಮಾಸ ಪಾಡ್ದು ಮಸಾಲೆಡ್ ಲಾಯ್ಕ್ ಕೊಟ್ ಮಲ್ಪಲೆ ಕೋಟ್ ಮಲ್ಪನಾಗ ಕೋರಿದ ಇಡೆಕ್ಕಿಡೆಕ್ಕಿಗಲ ಮಸಾಲೆ ಸೇರುಲಕ್ಕ ಕೋಟ್ ಮಲ್ಪಲೆ ತುಲೆ ಪೇಸ್ಟ್ ಮಸ್ತ್ ತೆಲ್ಪು ಮಲ್ಪನ ಬುಡ್ಚಿ ದಾಯಪಂಡ ಕೋಟಿಂಗ್ ದಪ್ಪ ಅದು ಬರೋಡು ತುಲೆ ಈ ಅಟ್ಟಿಲ್ಡಿ ಎಣ್ಣೆ ಇಜ್ಜಿ ಬೆಣ್ಣೆ ಇಜ್ಜಿ ನೆಯ್ಯಿ ಅಂತೂ ಖಂಡಿತ ಇಜ್ಜಿ ಡಯಟ್ ಮಲ್ಪುನಕ್ಲೆಗೆ ಪ್ರೋಟೀನ್ ದೆತಮೇನ ಒಂಜಿ ಎಡ್ಡೆ ಮಾರ್ಗ ಕೋರಿ ಮಸಾಲೆನ ಒಯ್ತೊಂಡು ಆಡ ಬೇಕ್ ಮಲ್ಪೊಡ್ದೊಂಬು ಕೋರಿನ ಅರ್ಧ ಗಂಟೆ ಆಡಲ ಎಂಚಿನದಿಲೆ ಸುಮಾರು ಅರ್ಧ ಗಂಟೆ ಆಯ ಬಕ್ಕ ಕೋರಿನ ಓಂದ ಗ್ರಿಲ್ದ ಮಿತ್ತ ದೀವಂಪೊಲೆ ಈ ಪೊರ್ತೊಡು ಓವನನ್ನು ಇತ್ತಿನ ಜಾಸ್ತಿ ತಾಪ ಪಂಡ 250 ಡಿಗ್ರಿ ಸೆಂಟಿಗ್ರೇಡೆಡ್ ಬೆಚ್ಚಾವರಿದಿಲೆ ಸುಮಾರು 5 ನಿಮಿಷ ಆಯ ಬಕ್ಕ ಗ್ರಿಲ್ಲನ್ನು ಓಂದು ಲೈದಿದ್ದು 250 ಡಿಗ್ರಿ ಸೆಂಟಿಗ್ರೇಡ್ ತಾಪೋಡು 45 ನಿಮಿಷ ಬೇಕು ಮಲ್ಪಲೆ ಸುಮಾರು 45 ನಿಮಿಷ ಆಯ ಬಕ್ಕ ಗ್ರಿಲ್ಲನ್ನು ಪಿದಾಯ್ದೆತ್ತದ ಕೋರಿನ ಮಕ್ತ್ ಪಾಡ್ಲೆ ಇತ್ತೆ ಕುಡವರ ಓಂದು ಲೈದಿದ್ದು ಸುಮಾರು 15 ನಿಮಿಷ 250 ಡಿಗ್ರಿ ಸೆಂಟಿಗ್ರೇಡ್ ತಾಪೋಡು ಬೇಕ್ ಮಲ್ತಂಡ ಆಂಡ್ ನಿಕಲ್ನ ಚಿಕನ್ ಹರಿಯಾಲಿ ಟಿಕ್ಕ ರೆಡಿ SS ತಕ್ಲೆನ ಹರಿಯಾಲಿ ಟಿಕ್ಕ ತಂದೂರ್ ಮಸಾಲ ಗಲಸದ ನಿಕ್ಲಾ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪಲೆ